ಯಾರು ಮಾಡಿದಿ ಯಪ್ಪೋ ದಾದ ಮಾಡಿದಿ ನಿನ್ನ ಅವಸ್ಥೆಂದು ಈ ದೊಬ್ಬುಗು ಮೇಕಪ್ ಎಂಚ ಲಕ್ಷಣ ಮಾಡ್ಕೊಳ ಐಕೆಲ್ಲ ನನ್ನ ಐಡಿಯಾ ಉಂಟು ಈ ಮೂಜಿ ಪ್ರಾಡಕ್ಟ್ ಪತಂಗ್ ಫಸ್ಟ್ ಮೂಲು ಸನ್ ಪ್ರೊಟೆಕ್ಷನ್ ಗೋಸ್ಕರ ಆಕ್ವಾಲಾಜಿಕಾ ಸನ್ ಸ್ಕ್ರೀನ್ ಯೂಸ್ ಮಂತೊಂದುಲ್ಲೆ. ಈ ಸನ್ ಸ್ಕ್ರೀನ್ UVA UVB ಪ್ರೊಟೆಕ್ಷನ್ ಕೊರ್ಪುಂಡು ಅಂಚ ಅದು ಹೈಡ್ರೇಟ್ ಲೈಟ್ ವೇಟ್ ನಾನ್ ಸ್ಟಿಕ್ಕಿ ಅಂಚೆನೆ ಗ್ಲೋ ಕೊರ್ಪುಂಡು. ನೆಕ್ಸ್ಟ್ ಮೇಕಪ್ ಮೂಲು ಎನ್ನ ಫೇವರೇಟ್ ಲಿಪ್ಸ್ಟಿಕ್ NYB 5-in-1 ಲಿಪ್ಸ್ಟಿಕ್ ಯೂಸ್ ಮಂತೊಂದುಲ್ಲೆ. ಈ ಲಿಪ್ಸ್ಟಿಕ್ ನ ಲಿಪ್ ಚೀಕ್ ಬ್ಲಶ್ ಆದ್ ಐಬಕ್ ಐ ಶಾಡೋ ಅದು ಯೂಸ್ ಮನ್ಪೊಲಿ. ಅಂಚೆನೆ ಮೂಲು ಲಾಸ್ಟ್ ಮೇಕಪ್ ನ ಲಾಕ್ ಮನ್ಪೆರೆ NYB ದಕಲ್ನ ಸೆಟ್ಟಿಂಗ್ ಸ್ಪ್ರೇ ಇಂದು ಮೇಕಪ್ ನ ಪ್ರೊಟೆಕ್ಷನ್ ಮನ್ಪುಂಡು ಅಂಚೆನೆ ಆಲ್ ಡೇ ಹೈಡ್ರೇಟ್ ಮಲ್ಪುಂಡು ಅಂಚನೆ ಇಡೀ ದಿನಲ ರಿಫ್ರೆಶ್ ಆದಿಪ್ಪರೆ ಹೆಲ್ಪ್ ಮನ್ಪುಂಡು. ಇಡೆಗ್ ಇನ್ನಿತ ಈ ಸಮ್ಮರ್ ಲುಕ್ ಗ್ಯಾನು 5 ಮಿನಿಟ್ಸ್ ರೆಡಿ ಆದಾಂಡ್ ಈ ಮೂಜಿ ಪ್ರಾಡಕ್ಟ್ ಲ ನಿಕ್ಲೆಗ್ ಡಿಸ್ಕೌಂಟೆಡ್ ಪರ್ಪಲ್ಡ್ ತಿಕ್ಕೊಂಡು ಪೋದು ಶಾಪಿಂಗ್ ಮನ್ಪುಲೆ. ಬಾಯ್.